ವಿಶೇಷವಾದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಉಲ್ಲಾಲ ನಗರಸಭೆ ಚುನಾವಣೆಗೆ ಎಂಗ್ಲ ಇತ್ತೆ ಮುಟ್ಟ 26 ನಾಮಪತ್ರ ಪಾಡ್ದಾಂಡು ಎಂಗ್ಲೆ ಪೂರ ವಿಶ್ವಾಸ ಉಂಡು ಈ ಸತಿ ನಗರಸಭೆಟ್ ಭಾರತೀಯ ಜನತಾ ಪಾರ್ಟಿ ಅಧಿಕಾರ ಮಲ್ಪುಂಡು ಆನಿಡ್ದು ಇನಿ ಮುಟ್ಟಲ್ಲ ಕಾಂಗ್ರೆಸ್ ಬೆಂಬಲಿತ ಸರ್ಕಾರ ಮಂತದು ಉಲ್ಲಾಲ ದುಂಬುದ ಪುರಸಭೆ ಆದಿಪ್ಪು ಇತ್ತ ಐನಂಜನ ನಗರಸಭೆ ಆದಿಪ್ಪು ಮೂಲ ಅಭಿವೃದ್ಧಿ ಆತಿಜಿ ಪಂಡದು ಮಾತೆರೆಗಳ ಗೊತ್ತುಂಡು ಜನ ಆಕ್ರೋಶ ಆತೇರು ಅಕ್ಲೆಗೆ ಈ ಸತ್ಯದ ಬರ್ಸೋಡು ಐನಂಚಿನ ತೊಂದರೆ ಡ್ರೈನೇಜಿದ ಸಮಸ್ಯೆ ನಿತ್ಯ ನಿರಂತರವಾದ ಮಾರ್ಗದ ಸಮಸ್ಯೆ ನಿತ್ಯ ನಿರಂತರವಾದ ಆ ಕೆಲವೊಂಜಿ ವಾರ್ಡ್ ಕಚ್ಚ ರೋಡುಲು ಪಾಪ ಒಂಜಿ ಮಲ್ಲ ಬರ್ಸ ಬತ್ತಂದ ಅಕ್ಲೆ ಇಲ್ಲಡೆ ಪೋಪುನಂಚಿನ ವ್ಯವಸ್ಥೆ ಇಜ್ಜಿ ಜವಂದಿ ಪೊಂಜೋಗ್ಲು ನಡತು ಪೋಪುನಂಚಿನ ವ್ಯವಸ್ಥೆ ಇಜ್ಜಿ ಪ್ರಾಯದ ಅಪ್ಪನ ಅಕ್ಲೆ ದೆರ್ತುಕೊಂಡು ಉಪ್ಪುನಂಚಿನ ಪರಿಸ್ಥಿತಿ ಆತುಂಡು ಜನಕ್ಕುಲೆಗೆ ಬೇಜಾರಾದ ಪೋತುಂಡು ಈ ಸತಿ ಒಂಜಿ ನಗರಸಭೆಟ್ ಅಧಿಕಾರನ್ನು ಚೇಂಜ್ ಮನ್ಪೊಡು ಈತ್ನೆ ಮಟ್ಟ ಯಥಾ ವರ್ಷ ಕಾಂಗ್ರೆಸ್ ತಕ್ಲೆ ಅಧಿಕಾರ ಮಂತೊಂದುಲ್ಲೇರು ಈ ಸತಿ ಭಾರತೀಯ ಜನತಾ ಪಾರ್ಟಿದ ಕೈಟ ಅಧಿಕಾರ ಕೊಡೋಡು ಎಡ್ಡೆಡ್ಡೆ ವಿದ್ಯಾವಂತರೇನು ಪಾಡ್ಲೆ ಎಡ್ಡೆಡ್ಡೆ ಅನುಭವ ಇತ್ತಿನಕ್ಲೇನು ಪಾಡ್ಲೆ ಮಣ್ಣದು ಸಾವಿರಾರು ಜನಕ್ಕಳನ್ನು ಒತ್ತಡ ಎತ್ತಂಡು ಐಕೆ ಪಡೋದು ಕೆಲವೊಂದು 5 ಜನ ಗ್ರ್ಯಾಜುಯೇಟ್ನಾಗ್ಲು 4 ಜನ ಡಬಲ್ ಗ್ರ್ಯಾಜುಯೇಟ್ನಾಗ್ಲು 3 ಜನ ಪ್ರಭಾವಿ ದುಂಬುದ ಕೌನ್ಸಿಲರ್ನಾಗ್ಲು ಒರಿ ಅನುಭವ ಇತ್ತಿನಂಚಿನ ಕ್ಯಾಂಡಿಡೇಟ್ನಾಗ್ಲು ಪಾಡ್ತಾ ಆಯ್ತಾ ಒಟ್ಟಿಗೆ 14 ಪುಂಜನಕ್ಲೆಲ್ಲ ಪಾಡ್ದಂಡು 16 ಆಂಜನಕ್ಲೆಲ್ಲ ಉಂಡು ವಿಶೇಷವಾದ ಒಂಜಿ ಅಲ್ಪಸಂಖ್ಯಾತ ಬಂದು ಐಟ್ಲ 6 ಹ್ಯಾಂಡಿಕ್ಯಾಪ್ ಕಾಂಗ್ರೆಸ್ ತಕ್ಲೆ ಯಾರಿಗೆ ಸೀಟ್ ಕೊರ್ಪುಜೇರು ದಳ ತಕ್ಲೆ ಯಾರಿಗೆ ಸೀಟ್ ಕೊರ್ಪುಜೇರು STP ಇದಕ್ಕೆ ಸೀಟ್ ಕೊರ್ಪುಜೇರು ಬೇತೆ ವಾ ಪಾರ್ಟಿದಕ್ಕೆಲ್ಲ ಸೀಟ್ ಕೊರ್ಪುಜೇರು ಆಂಡ ಕೇಂದ್ರಡು ಅಧಿಕಾರ ಉಪ್ಪುನಿ ನರೇಂದ್ರ ಮೋದಿಜಿನ ಭಾರತೀಯ ಜನತಾ ಪಾರ್ಟಿ ಅಧಿಕಾರ ಉಪ್ಪುನಿ ಪಾಪ ಕಂಡನಿ ಬಡಿದಿ ಬತ್ತದು ಎಂಕ್ಲೆಡ ಪನ್ಪೇರಿ ಎಂಕ್ಲೆಗ್ಲ ರಾಜಕೀಯಗೂ ಪ್ರವೇಶ ಆಯರ ಮನಸ್ಸುಂಡು ಸಮಾಜ ಸೇವೆ ಮನ್ಪೊಡು ಪನ್ಪುನ ಏಕೈಕ ಉದ್ದೇಶರು ನಿಕ್ಲೆ ಭಾರತೀಯ ಜನತಾ ಪಾರ್ಟಿದ ಒಂಜಿ ಎಂಗ್ಲೆಗ್ ರಡ್ಡು ಕಂಡನಿ ಬಡಿದಿ ಸೀಟ್ ಕೊರೋಡು ಅವಲ ಮುಸ್ಲಿಂ ಪ್ರಾಬಲ್ಯ ಇಪ್ಪನ ಜಾಗಡೆ ಕೊರಲೆ ಎಂಗ್ಲು 100ಕ್ಕೆ 100 ಗೆಲ್ಪು ಅಂದು ಎಂಗ್ಲ ಆ ಊರ್ದ ಹಿರಿಯಕ್ಲೆಡ ಆ ಊರ್ದ ಬೆತೆ ಪಕ್ಷದಕ್ಲೆ ವಿಚಾರಣೆ ಮನ್ಪುನಾಗ ನಿಜವಾದ ಸಮಾಜ ಸೇವೆ ಮನ್ಪುನಂಚಿನ ಭಾರಿ ಮಲ್ಲ ಮನಸ್ಸು ಅಕ್ಲೆಡ ಉಂಡು ಆಂಡ ಅಕ್ಲೆ ಪರಿಸ್ಥಿತಿ ಪಾಪ ಎಡ್ಡೆಜ್ಜಿ ಏರ್ಲ ಆ ಪರಿಸ್ಥಿತಿ ಸೀಟು ಕೊರೆಯರು ಆಂಡ ಅಕ್ಲೆಡಕ್ಕೆ ಅನ್ನಗ ನರೇಂದ್ರ ಮೋದಿಜಿನ ಆ ಅಧಿಕಾರ ನರೇಂದ್ರ ಮೋದಿಜಿನ ಆ ಯೋಜನೆಯಲ್ಲಿ ಮಾತಾಡು ಎಂಗ್ಲ ನಿಷ್ಠೆಡು 100ಕ್ಕೆ 100 ನಿಷ್ಠೆಡು ಭಾರತೀಯ ಜನತಾ ಪಾರ್ಟಿ ಬೆಲೆ ಮನ್ಪುನಂಜಿ ಅವಕಾಶ ಕೊರಲೆ ಪಂಡದು ಅಕ್ಲೆ ಕೇನ್ನಾಗ ಮಾತ ಹಿರಿಯಕ್ಲೆಡ ವಿನಂತಿ ಮನ್ಪುನಾಗ ಎಂಗ್ಲ ಮನಪೂರ್ವಕವಾದ ಆಯಿಷಾ ಪನ್ಪುನ ಒಂಜಿ ಮುಸ್ಲಿಂ ಪೊಂಜೋಗ್ಲ ಮೊಹಮ್ಮದ್ ನಸ್ರತ್ ಹಕ್ ಪನ್ಪುನ ಒಂಜಿ ಜವನೆಗ್ಲ ಕಂಡನಿ ಮಡದಿ ಅಕ್ಲೆಗೆ ಸೀಟು ಕೊರಪ ಎಂಗ್ಲೆ ವಿಶ್ವಾಸ ಉಂಡು ಇಂದು ಅಲ್ಪಸಂಖ್ಯಾತ ಸಮುದಾಯಗೂ ಪೋಯಿನಂಚಿನ ಎಡ್ಡ ಸಂದೇಶ ಪಂಡದು ಇಡೀ ಊರ್ದಕ್ಲು ಪನ್ಪೇರಿ ಭಾರತೀಯ ಜನತಾ ಪಾರ್ಟಿ ಲಾಸ್ಟ್ ಟೈಮ್ ನಗರಸಭೆಡ್ಲ ಪುರಸಭೆಡ್ಲ ರಡ್ಡು ಕೌನ್ಸಿಲರ್ನಾಗ್ಲಿ ಇತ್ತೇರಿ ಈ ಸತಿ 6 ಜನ ಮುಸ್ಲಿಂ ಸಮುದಾಯಡು ಓಟು ಕುಂತಿದ್ದೀರಿ ಎಂಗ್ಲೆ ವಿಶ್ವಾಸ ಉಂಡು ಆಜಿ ಜನಲ ಈ ಸತಿ ಗೆಲ್ಪುವೇರಿ ಉದಾಹರಣೆ ನಿನಗೆ ತೂದಿಪ್ಪರೆ ಮುರಾಣಿದ ನಮ್ಮ MLA ಎಲೆಕ್ಷನ್ ವಿಧಾನಸಭಾ ಚುನಾವಣೆ ಭಾರಿ ಮಲ್ಲ ಸಂಖ್ಯೆಡು ಅಲ್ಪಸಂಖ್ಯಾತರು ಭಾರತೀಯ ಜನತಾ ಪಾರ್ಟಿಗೆ ಓಟು ಕೊಡ್ದು 21,000 ಓಟು ಕೊಡ್ದು ಕರ್ನಾಟಕ ರಾಜ್ಯಡೆ ಅಲ್ಪಸಂಖ್ಯಾತ ಪ್ರಾಬಲ್ಯ ಇಪ್ಪನಂಚಿನ ಕ್ಷೇತ್ರಗಳು ಹೈಯೆಸ್ಟ್ ಫಸ್ಟ್ ಓಟ್ ದೆಪ್ಪದು ಕೊಡ್ತಾನಂಚಿನ ಕ್ಷೇತ್ರ ನಮ್ಮ ಈ ಉಲ್ಲಾಲ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಐತ ಒಟ್ಟಿಗೆ ಒರಿಯ ಕ್ಷೇತ್ರ ಸಮಿತಿದ 4 ಪದಾಧಿಕಾರಿನಗಳಿಗೆ ಸೀಟು ಕೊಡ್ತುಂಡು ಜಿಲ್ಲಾ ಸಮಿತಿದಗಳಿಗೆ ಸೀಟು ಕೊಡ್ತುಂಡು ನಿರಂತರವಾದ BJP ಹೋರಾಟ ಮಂತ್ರಿನಂಚಿನಗಳಿಗೆ ಸೀಟು ಕೊಡ್ತುಂಡು ಅಕ್ಲೆಡ ಮಾತ ಒಂಜಿ ಒಂದು ಉದ್ದೇಶ ಇಪ್ಪುನಿ ಉಲ್ಲಾಲ ನಗರಸಭೆನ ಪರಿವರ್ತನೆ ಆವಡು ಅಧಿಕಾರ ಚೇಂಜ್ ಆವಡು ಮೂಲಭೂತ ಸೌಕರ್ಯದ ಕೊರತೆ ಎಂಜಿನ ಉಣ್ಣದು ಭಾರಿ ಮಲ್ಲಲ್ಲಿ ಇಷ್ಟ ಆತಂಡು ಐತ ಒಟ್ಟಿಗೆ ಕರೆಂಟ್ ನೀರು ಎಜುಕೇಷನ್ದ ಬಗ್ಗೆ ಎಡ್ಡೆಂದು ಕೊಡ್ತು ಜಾತಿ ಮತ ಭೇದ ಇಜ್ಜಂದೆ ಹಿಂದೂ ಮುಸಲ್ಮಾನರು ಕ್ರಿಶ್ಚಿಯನ್ಲು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ವಿಶೇಷವಾದ ನಮ್ಮ ಮಾತ ಭಾರತಾಮೆನ ಜೋಕುಲು ಆ ಭಾರತಾಮೆನ ಜೋಕುಲು ಒಂದು ದಾದಿಗೆ ಪನ್ಪೆ ಪಂಡಂದ ನಮ್ಮ ಇತಿಹಾಸರೇ ಪಣ್ಣೊಂದು ಬರ್ಪ ಆಂಡ ಕೋಡೆ ನಮ್ಮ ಮಾಜಿ ಪ್ರಧಾನಿ ಅಜಾತ ಶತ್ರು ನಮ್ಮ ಇಡೀ ಮಾನವೀಯತೆಗೆ ವಿಶೇಷವಾದ ಗುಣ ಇತ್ತಿನಾರೆ ಅಟಲ್ ಬಿಹಾರಿ ವಾಜಪೇಯಿ ಕೋಡೆ ನಮ್ಮನ್ನು ಬಿಡ್ದು ದೇವರ ಪಾದ ಸೇರಿನ ಪೊರ್ತರು ಲಕ್ಷಾಂತರ ಜನ ಜಾತಿ ಮತ ಭೇದ ಬಿಡ್ದು ಅರ್ನ ಅಂತಿಮ ನೆಕ್ಕ ಬರ್ತದೆ ಅವರಿಗೆ ವಿಧೇಯ ಕೊಡ್ತಾನಂಜಿನ ಒಂಜಿ ಆ ಸನ್ನಿವೇಶ ತೂದನಗ ಉಲ್ಲಾಲೊಡ್ಲ ಅವೇ ರೀತಿ ಎಲ್ಲಂಜಿದ ಚುನಾವಣೆಗೆ
ಭಾರತೀಯ ಜನತಾ ಪಾರ್ಟಿದ ಏರೇರು ಅಭ್ಯರ್ಥಿ ಉಳ್ಳೇರು ಆ ಮಾತಾ ಅಭ್ಯರ್ಥಿಗಳ ಜಾತಿ ಮತ ಭೇದ ಬಿಡ್ದು ಈ ಸತಿ ನಗರಸಭಾ ಈ ನಮ್ಮ ನಗರಸಭೆ ಉಲೈಗೆ BJP ಅಧಿಕಾರ ಬರಪಿಲೆಕ್ಕ ನಾಗರಿಕರಿಗೆ ಓಟು ಕೊಡ್ದು ಕಡಪೂರ್ವ ಪಣದ ನೂದಕ್ಕೆ ನೂದು ವಿಶ್ವಾಸ ಉಂಡು ಐತ ಒಟ್ಟಿಗೆ ವಿನಮ್ರವಾದ ವಿನಂತಿ ಮನ್ಪೆ ಜಾತಿ ಮತ ಭೇದ ತೂವಚ್ಚಿ ನಿಖಿಲ್ ಕೇವಲ ಭಾರತೀಯ ಜನತಾ ಪಾರ್ಟಿ ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್ ನರೇಂದ್ರ ಮೋದಿಜಿನ ಯೋಚನೆ 84 ಯೋಜನೆ ಉಂಡು ಐತ ಒಟ್ಟಿಗೆ ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್ ಸಬ್ಕಾ ಸಾಥ್ ಬಂದ ಮಾತೆರನ ಒಟ್ಟಿಗೆ ಮುಸಲ್ಮಾನರೊಟ್ಟಿಗೆ ಕ್ರಿಶ್ಚಿಯನ್ರೊಟ್ಟಿಗೆ ಹಿಂದುಳೊಟ್ಟಿಗೆ ಬೇತೆ ಧರ್ಮ ಜಾತಿ ಮತದಗಳೊಟ್ಟಿಗೆ ಒಟ್ಟಾದ ಹೋಯಿ सबका विकास मातेरनल विकास ऐट आयन विकास ಒಂಜಿ ಬೇತೆ ಮೇನ ವಿಕಾಸ್ ಅಂಚ ಮಂತ್ ನಾವು ಒಟ್ಟಾದ ಎಲ್ಲಂಜಿ ಚುನಾವಣೆಯನ್ನು ಎದುರಿಸಾಗ ಎಂಕ್ ನೂದು ಕಾನ್ಫಿಡೆನ್ಸ್ ಉಂಡು ಈ ಸತ್ತಿ ಭಾರತೀಯ ಜನತಾ ಪಾರ್ಟಿ ಅಧಿಕಾರಕ್ಕೆ ಬರ್ಪುಂಡು ನಿಕ್ಲೆನಲ ಸಹಕಾರ ಬೋಡು ಮಾಧ್ಯಮದಕ್ಲ ಸಹಕಾರ ಬೋಡು ವಿಶೇಷವಾದ ಅಭಿವೃದ್ಧಿ ಮಲ್ಪುವ ಪಂಡದು ಮಾತೆರ ಪರವಾದ ಯಾನ ನಿಕ್ಲೆ ಪಂಪೆ ವಿಶೇಷವಾದ ಮಾತೆರೆಗೆ ಅಭಿನಂದನೆಗಳು. ಉಲ್ಲಾಲ ನಗರಸಭಾ ಚುನಾವಣೆಯಲ್ಲಿ 4ನೇ ವಾರ್ಡ್ನ ಅಭ್ಯರ್ಥಿಯಾಗಿ ನಾನು ಅಭ್ಯರ್ಥಿಗೆ ಸ್ಪರ್ಧೆಗಿಳಿದಿದ್ದೇನೆ. ದೇವರ ದಯದಿಂದ ಉಲ್ಲಾಲ ಈ ನಗರಸಭಾ ಚುನಾವಣೆಯಲ್ಲಿ 31ಕ್ಕೆ 31 ಸೀಟು ಕೂಡ ನಮ್ಮ ಕಾಂಗ್ರೆಸ್ ಪಕ್ಷ ಬರುತ್ತೆ ಅಂತೇಳಿ ವಿಶ್ವಾಸವಿದೆ ನಮಗೆ. ಇಲ್ಲಿರುವ ಮೂಲಭೂತ ಸೌಕರ್ಯಗಳಿಗೆ ಎಲ್ಲದಕ್ಕೂ ಹಸ್ತ ಸಾಚುವಂತಹ ಒಂದು ಪಕ್ಷ ಇದ್ದರೆ ಅದು ಕಾಂಗ್ರೆಸ್ ಪಕ್ಷ ಮಾತ್ರ. ನಮ್ಮ ಈ ಉಸ್ತುವಾರಿ ಸಚಿವರು ಇರಬೇಕಾದರೆ ಅವರು ಮಾಡಿದಷ್ಟು ಸಾಧನೆಗಳಿದೆ. ಸನ್ಮಾನ್ಯ UT ಖಾದರ್ ಅವರ ಸನ್ಮುಖದಿಂದ ನನಗೆ ಈ ಒಂದು ಟಿಕೆಟ್ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಜನ ಬೆಂಬಲದಿಂದಾಗಿ ನನ್ನನ್ನು ಗೆಲ್ಲಿಸ್ತಾರಂತ ಹೇಳಿ ಸಂಪೂರ್ಣ ಭರವಸೆ ನನಗೆ ಇದೆ.